ಯಾನು ಎನ್ನ ಪುದರ್ ಗಿರಿಜಾ ಯಾನು ಬಾಂಬೆಡುಲ್ಲೆ ಬೊಕ್ಕ ಯಾನು ಏನು ಪನ್ಪಿನ ಪಂಡ ನಂಕೊಂಜಿ ತುಳುತ ಒಂಜಿ ಕ್ಲಾಸ್ ನಂತುರ್ದಕ್ಲು ತುಳು ಭಾಷೆಡು ಚಾಲು ಮಲ್ತದು ಒಂಜಿ ರಡ್ಡರು ವರ್ಷ ಅಂಡು ಐಟ್ ಎಂಕುಲು ಪ್ರತಿದಿನಲ ಕಾಂಡೆ ಬೈಯಡು ಎಂಕುಲು ಕೇನೊಂದುಲ್ಲ ಬೊಕ್ಕ ಎಂಕುಲು ದುಂಬು ಎಂಕುಲು ಅಂಚಿನ ಎಂಕಲ್ನ ಟೈಮ್ ಪೂರ ಹಾಳು ಮಲ್ತೊಂದಿತ್ತ ಇತ್ತೆ ಎಂಕಲೆ ಗೊತ್ತಾಂಡು ಈ ಕ್ಲಾಸದ ಹತ್ರ ಎಂಕಲಿಗೆ ಎಂಚಿನ ಏತೊಂಜಿ ಎಡ್ಡೆ ಹಾಕೊಂಡು ಪಂಡ ಎಂಕುಲು ದುಂಬು ಮಸ್ತ್ ಟೆನ್ಷನ್ ಇಪ್ಪೊಂದಿತ್ತುಂಡು ಮಸ್ತ್ ಎಂಚಿನ ಮಲ್ಪುಡು ದಾದನ್ನು ಗೊತ್ತುಜಿ ಒಟ್ರಾಸಿ ಎಂದು ಜೀವನ ಎಂಕುಲು ಒಂದೊಂಜಿ ಭೌತಿಕ ಜಗತ್ತುಡು ಬತ್ತದು ಖಾಲಿ ಎಂಕುಲು ಮಾತ ಕೆಲಸ ಮಲ್ಪುನು ತಿನ್ಪಿನಿ ಉಣ್ಪಿನಿ ಆತೆ ಇತ್ತುಂಡು ಅಂಡ ಇತ್ತೆಂಕಲೆ ಗೊತ್ತಾಂಡು ಎಂಕಲ್ನ ಒಂದು ಆತ್ಮ 84 ಲಕ್ಷ ಜೀವ ರಾಶಿಡು ಪೋದು ಬತ್ತು ಮನುಷ್ಯ ಜನ್ಮ ತಿಕ್ಕುದುಂಡು ಈ ಮನುಷ್ಯ ಜನ್ಮಡು ಬತ್ತದು ಎಂಕುಲು ಇತ್ತ ಎಂಚಿನ ಮಲ್ಪೋಡು ಪನ್ಪಿನೇನು ಎಂಕಲೆಗ್ ಈ ನಂತುರ್ದ ಕ್ಲಾಸ್ಡು ಮಾತ ಎಂಕಲೆ ಕಲ್ಪನ್ ಕೊರೊಂದುಲ್ಲೇರು ಪನ್ನೊಂದುಲ್ಲೇರು ನೆಟ್ಟು ಬತ್ತಿ ಬೊಕ್ಕ ಎಂಕಲೆಗ್ ಮಸ್ತ್ ಪಂಟ ಸಾಧ್ಯ ಜಾತ್ಲ ಒಂಜಿ ಎಡ್ಡೆ ಒಂದುಂಡು ಮನಸ್ಸು ಶಾಂತಿ ಇಪ್ಪುಡು ಬೊಕ್ಕ ದಾಲ ಒಂಜಿ ಟೆನ್ಷನ್ ಇಪ್ಪುಜಿ ಇದೇ ಪಂಡ ಎದಗ ತೂಂಡಲ ಎಂಕುಲು ಎದಗ ಕ್ಲಾಸ್ ಚಾಲಾಪುಂಡು ಕಾಟೊಂಜಿಪ್ಪುವ ಯಾನ್ ಒರ್ತೆತ್ತು 500 ಜನ ಮುಟ್ಟ ಈ ತುಳು ಕೂಟೋಡು ಮಾತೆಲ್ಲ ಎಂಕುಲು ಮಾತೆಲ್ಲ ಒಟ್ಟಾದು ಕೇನೊಂದುಪ್ಪುವ ಮಾತೆಲ್ಲ ಮಸ್ತ್ ನೆಟ್ಟು ಪಾಯ್ದ ಉಂಡು ಪಂಡ ಎಂಚ ಒಂಜಿ ನಮ್ಮ ಪಿದೈ ಪೋನಗ ಪಜಿರುನು ದೊಂಕುಂಡ ಬೊಕ್ಕ ಅವು ತನ್ನ ಅಂಚೆನೆ ಸರ್ತಾಪುಂಡು ಅಂಚೆನೆ ಎಂಕ್ಲು ಏತು ಶಾಂತಿಡಿ ಉಲ್ಲ ಪಂಡ ಇತ್ತೆಂಕಲಿಗೆ ದುಂಬುದ ಲೆಕ್ಕ ದಾಲ ಒಂದಿಜ್ಜಿ ಟೆನ್ಷನ್ ಇಜ್ಜಿ ಅವತ್ತಂದೆ ಏರ್ಲ ಪಾತೆರ್ನಗ ದುಂಬು ಗರ್ವ ಬರೊಂದಿತ್ತಲು ಇತ್ತೆ ಅವು ಮಾತ ದಾಲಜ್ಜಿ ಬೊಕ್ಕ ಇಂಚಿನೇ ಟೈಮ್ ಹಾಲು ಮಲ್ತೊಂದಿತ್ತಿನೇಟ್ ಹತ್ರ ನಂಗೆ ಕೋಡೆದ ಟೈಮು ಪಿರೌಡು ಪೋಯಿನ ಟೈಮು ಕೂಡ ಬರ್ಪೂಜಿ ನಂಗೆ ಮಾತೆರ್ಲ ಪನ್ಪಿನಂದು ನಮ್ಮ ಪರಬೇರಾಯ ಬೊಕ್ಕ ದೇವರನ್ನ ಭಕ್ತಿ ಮಲ್ಪೊಡು ಬಂದು ಅಂಡ ಈ ಹರೇ ಕೃಷ್ಣದಕ್ಲು ಒಂಜಿ ಎಂಕಲೆಗ್ ಈ ಕೃಷ್ಣ ಪ್ರಜ್ಞೆದ ನೆಟ್ಟು ಮಸ್ತ್ ಎಂಕಲೆ ಮಸ್ತ್ ಪಂದು ಕೊರೊಂದುಲ್ಲೆರು ನಮ್ಮ ಕಾಲೇಜು ಶಾಲೆಲೇಡು ಪೂರ ಕಲ್ತಿನ ನಂಗೆ ಬರ್ಪಿನ ಜನ್ಮಡು ತಿಕ್ಕುಜಿಗೆ ನಮ್ಮ ಇತ್ತೆ ನೆಟ್ಟು ಈ ಭಗವದ್ಗೀತೆದ ಒಂಜಿ ಕ್ಲಾಸನ್ನು ನಮ್ಮ ಕೇಂದ್ರ ನೆಟ್ಟು ಐಟು ಏತು ಒಂಜಿ ಪುಣ್ಯ ಉಂಡು ಏತು ಒಂಜಿ ಪಂಡ ಈ ಕಲಿಯುಗಡು ಹರಿನಾಮ ಜಪ ಮಲ್ತಂಡ ನಮ್ಮ ಕುಲಕೋಟಿ ಪಾಪ ಪೂರ ಉದ್ಧಾರ ಆಪುಂಡ್ಗೆ ನಮ್ಮ ಕುಲಕೋಟಿ ಮಾತೆಲ್ಲ ಉದ್ಧಾರ ಆಪುಂಡ್ಗೆ ನಂಗೆ ಮಾತೆಲ್ಲ ಪನ್ನೊಂದಿಪ್ಪರು ಪಿತೃದೋಷಂಡ್ರು ಏನೆಲ್ಲ ಒಂಚೂರು ಬಂಗಾಂಡ ನಮ್ಮ ಕೇಂದ್ರ ಪೊಪ್ಪಾಯ್ಕೆ ಮಸ್ತ್ ಕಾಸು ಕೊರಡು ಆಪುಂಡು ಕಾಸು ಕೊರಡು ಕೂಡ ದಾಲ ಇಟ್ಟು ಪ್ರಯೋಜನ ಇಜ್ಜಿ ಅಂಡ ನೆಟ್ಟು ನಂಗೆ ದಾಲ ಇಜ್ಜಿ ಖಾಲಿ ಅಕಲ್ನ ಕ್ಲಾಸ್ ಅಕಲ್ನ ಆ ಲಿಂಕ್ ಕಡಪುಡು ಇರಕ್ಲು ಆ ಲಿಂಕ್ನು ಚಾಲು ಮಾಡ್ತಂದ ನಂಗೆ ಐಟು ಮಸ್ತ್ ಒಂಜಿ ನಮ್ಮ ಶಾಂತಿ ಆಪುಂಡು ಇಜ್ಜಿಡ ನಂಗೆ ಅವು ಸೀಕು ಒಂದು ಸೀಕು ಮತ್ತು ಬರ್ಪುಂಡು ದುಂಬು ಎಂಕಲು ಅಂಚ ಮಾತ ಇತ್ತುಂಡು ಟೆನ್ಷನ್ಲ ಇತ್ತುಂಡು ಆಕಲ್ನ ಟೆನ್ಷನ್ ಅವು ಜೋಕುಲ್ನ ಟೆನ್ಷನ್ ಒಂದು ಟೆನ್ಷನ್ ಬಂದು ಇತ್ತೆ ಈ ಒಂಜಿ ಕ್ಲಾಸದ ಹತ್ರ ಎಂಕಲೆಗ್ ಮಸ್ತ್ ಶಾಂತಿ ಪಂಡ ಸಾಧ್ಯಜ್ಜಿ ಒಂದು ಮಾತೆಲ್ಲ ಒಂದೇಕ್ ಕ್ಲಾಸ್ ಸೇರೋಡು ನೆಟ್ಟು ಒಂಜಿ ಪೈಸಾ ಖರ್ಚಿಜ್ಜಿ ಅವತ್ತಂದೆ ಟೈಮು ದಾಲ ಒಂದಿಜ್ಜಿ ನಮ್ಮ ಶ್ರೀಕೃಷ್ಣನ ಭಕ್ತಿ ಮಲ್ತಂಡ ನೆಕ್ ನಂಗೆ ಮೋಕ್ಷ ತಿಕ್ಕೊಂಡು ಅರಣ್ಯ ಪಾದದಡಿಗೆ ನಮ್ಮ ಪಾದದಡಿಗೆ ಸೇರುವ ಅಂಚಾದ ನಂಗೆ ಕೂಡ ಪುನರ್ಜನ್ಮ ಪನ್ಪಿನಿಜ್ಜಿ ಏತು ನಮ್ಮ ಈತು ಭಂಗ ಬರ್ಪ ದುಮ್ಮೆಂಕಲೆ ದಾಲ ಗೊತ್ತಿತ್ತಜಿ ನಮ್ಮ ಆತ್ಮ ಪಂಡೇನ ಬಾಡಿ ಪಂಡೇನ ದುಮ್ಮೆಂಕಲು ಎನ್ನೊಂದಿತ್ತ ಎಂಕಲು ಅವು ಒಂಜಿ ದಾಲ ಆಯ್ತ ವಿಷಯ ಎಂಕಲೆ ದಾಲ ಗೊತ್ತುಂಟು ಇತ್ತೆಂಕಲೆ ಪೂರ ಅರ್ಥ ಒಂದುಂಡು ಅಂಚದು ಮಾತೆಲ್ಲ ಈ ಕ್ಲಾಸದು ಜಾಯ್ನ್ ಆವಡು ಜಾಯ್ನ್ ಆದು ಮಾತೆಲ್ಲ ನಮ್ಮ ಈ ತುಳುತ ಭಾಷೆನು ಇದ ಮುಟ್ಟ ಏರ್ಲ ಈ ತುಳು ಭಾಷೆಡು ಭಗವದ್ಗೀತೆ ಬಂತುಜೇರು ಇತ್ತು ಏರ್ಲ ಐಕ್ ದಾಲ ಮಸ್ತ್ ಕಲ್ಪೊಡುಂದಿಜ್ಜಿ ಮಸ್ತ್ ಮಲ್ಪೊಡುಂದಿಜ್ಜಿ ದಾಲ ಇಜ್ಜಿ ಐಕಸ್ರ ಮಾತೆಲ್ಲ ಇತ್ತೆ ನನ್ನ ಬರ್ಪಿನ ಕ್ಲಾಸ್ಗೆ ಮಾತೆಲ್ಲ ಜಾಯ್ನ್ ಆವಡು ಬಂದು ಯಾನ್ಕೇನ್ಮೆ ಪಂಡ ಎಂಕಲೆಗೆ ಆತನೆತ್ತ ಅನುಭವ ಉಂಡು ನೆತ್ತ ದುಂಬು ಎಂಕಲೆಗೆ ದಾಲ ಗೊತ್ತಿತ್ತುಜಿ ಇತ್ತ ಮಾತಾಯ್ತ ಎಂಕಲೆಗೆ ಅನುಭವ ಅಂಡು ಪಂದು ಯಾನು ಮಾತೆರಡೆಲ್ಲ ಪನ್ಪಿನಿ ಪಂದು ಹರೇ ಕೃಷ್ಣ ಪ್ರಭು ಹರೇ ಕೃಷ್ಣ ಪ್ರಭುಜಿ ಯಾನು ಬಾಂಬೆದ ವನಿತಾ ಬೀಶೆಟ್ಟಿಂದ ಪಾತೇರ್ನು ಯಾನು ಇನ್ನಿಕ 5 ವರ್ಷದಿಂಜಿ ಇಂದ ಭಗವದ್ಗೀತೆದ ಕ್ಲಾಸ್ ಕೇನೊಂದುಲ್ಲೆ ಅಂಚನೆ ಎಂಕ್ಲು ಖಾಲಿ ಭಗವದ್ಗೀತೆ ಮತ್ತು ಭಗವದ್ಗೀತಾ ಅಂಚ ಪೂರ ಕೇನೊಂದುಲ್ಲ ಎಂಕ್ಲು ದಿನಕ್ಕೆ 4 ಬ್ಯಾಚ್ಲ ಎಂಕ್ಲು ಕೇನೊಂದುಲ್ಲ
इंकले इंक बारी लायक आपुंಡು అంటే నేను జోకుల బారి సుధారి రైట్ ఇంకల ఇళ్ళగల బారి లైక్ అండ్ అంటే ఇంకా ಒಂಜಿ ದಿನ ಕ್ಲಾಸ್ ಇದ್ದಿನ ಬಾರಿ ಬೋರ್ ಆಪುಂಡು ಅವತ್ತೆ ಕಾಣೆ 4 ಗಂಟೆದ ಆರ್ತಿಗಳ ಅಟೆಂಡ್ 4 ಗಂಟೆ ಆರ್ತಿಗಳ ಅಟೆಂಡ್ ಆಪೆ ಒಂದು ಆರ್ತಿಗಳ ಮಲ್ಕೊಂಡು ಕೇನು ಮಲ್ಕೊಂಡು ಪ್ರಭುಜಿ అంటే ఇంక బారి లైక్ ఆపుండు ಮಾತೆರ್ಲೆಗೆ ಪನ್ಪಿನ ಮಾತೆರ್ಲ ಕ್ಲಾಸ್ಗೆ ಜಾಯಿಂಟ್ ಅಲ್ಲಿ ಮಾತೆರ್ಲ ಕೇನ್ಲೆ ಎಂದು ಅನ್ಕೊಂಡು ದೇವೇರು ನಮ್ಮನ್ನು ಒಲ್ಪಲ್ಲ ಬುಡ್ದು ಪಾಡು ಜೇರು ಅಂಚ ದಾರ್ಲ ಭಕ್ತಿ ಮಲ್ತಂಡ ಒಲ್ಪ ನಮ್ಮ ಹಾಳಾಪು ಜನ ಇಡ್ತೆ ಅಪ್ಪ ಅದೇ ಪನ್ಪುಂಡು ಮಾತೆರ್ಲ ಕ್ಲಾಸ್ ಕೇನ್ಲೆ ಮಾತೆರ್ಲ ಜಾಯಿಂಟ್ ಅಲ್ಲಿ ಪನ್ಪಿನಿ ನಾನು ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ ಎನ್ನ ಪುದರನಲ್ಲಿ ನಾನು ಬಾಂಬೆ ಇರ್ತೀನಿ ನಾನು ಈ ಭಗವದ್ಗೀತೆಗೆ ಸೇರಿದ್ದು ಜಾಯಿನ್ ಆನ್ಲೈನ್ ಕ್ಲಾಸಿಗೆ ಜಾಯಿನ್ ಆಯಿತು 2 ವರ್ಷ ಆಗಿ ಬರ್ತಂಡು ಈ ಭಗವದ್ಗೀತೆ ಕ್ಲಾಸ್ ತಿಕ್ಕಿನ ಮಲ್ಲ ಪುಣ್ಯಂದು ಎನ್ನು ದಾದನ ದುಮ್ಮದ ಜನ್ಮದ ಫಲನ ದಾದನ ಬಂಡ ಒಂದು ಲಾಕ್ಡೌನ್ ಮಸ್ತ್ ಬೋರ್ ಆವದಿತ್ತು ಎಂಕ್ ದೇವರನ್ನ ಒಂಜಿ ಮಂದಿರಗಳ ಪೋಯರೆಗಿಜ್ಜಿ ಭಜನೆಗಳ ಒಡೆಲ್ಲ ಪೋಯರಿದ್ದೆ ಅಂದ ಬೇಜಾರಾವಂತು ಮಾತ್ರ ಎಂಕ್ ಆ ದಿನನೇನು ಮರುದಿನನೂ ದಾನ್ನ ಒಂಜಿ ವಾಟ್ಸಪ್ಡು ಲಿಂಕ್ ಬರ್ತೀನಿ ಭಗವದ್ಗೀತೆ ಆನ್ಲೈನ್ ಕ್ಲಾಸ್ ತುಳುಟು ಅವನು ಕೇಂದು ತೂದು ಕೇನಿಯೇ ಅವು ಕ್ಲಾಸ್ನ ಕೇನಿಯರ್ ಮಂತೆ ಭಾರಿ ಖುಷಿ ಆಂಡು ಈತು ಖುಷಿ ಆಂಡು ಬಂಡೆ ಕೃಷ್ಣದೇವಿಯರ ಇಲ್ಲದು ಗೊತ್ತಿಲ್ಲ ಕಾಂಡು ಬೊಕ್ಕ ಈ ಕ್ಲಾಸ್ ಸೇತು ಈತು ನಮ್ಮ ಕ್ಲಾಸ್ ಗುರುರಾಜ್ ಪ್ರಭು ಮಸ್ತ್ ವಿವರಿಸೋದು ಪನ್ಪೇರು ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಮೂಜಿ ಟೈಮ್ ಕ್ಲಾಸ್ ಕೇನು ಈ ಕ್ಲಾಸ್ ರಾಧಾ ಕ್ಲಾಸ್ ಕುಡ್ಲದ ರಾಧಾ ಗೋವಿಂದ ನಂತರದ ಮಾತ ಪ್ರಭು ನಕ್ಲಿಗೆ ಟೈಮ್ಸ್ ಪನ್ಪೆ ಅಕುಲು ದಿನೊಟ್ಟು 16 ಭಾಷೆದ ಕ್ಲಾಸ್ ಮಲ್ತೊಂದು ಉಳ್ಳೇರು ಅವಳ ರೀಡ್ ಪ್ರಭು ನಕ್ಲು ಕೆಲವು ಮಾತಾಜಿ ನಕ್ಲು ಇಲ್ಲಗೆ ಪೋಂದು ಪ್ರಚಾರ ಮಂತೊಂದುಲ್ಲೇರು ಇಲ್ಲಿ ಎಂಕ್ ಈ ಕ್ಲಾಸ್ ಕೇಂದ್ರ ಮಸ್ತ್ ಮನಸ್ಸಿಗೆ ಖುಷಿ ಆಂಡ್ ಮಸ್ತ್ ಶಾಂತಿ ತಿಕ್ಕೊಂಡು ನಂಗೆ ದೇವರಿಗೆ ಏರು ಬಂದು ಗೊತ್ತಾಗುಂಡು ಅವು ಕುಲಾಯಿದ ಕೃಷ್ಣ ಮಂದಿರ ಅವನುಂಡು ನಮ್ಮ ಊರುಡು ಕೃಷ್ಣ ಮಂದಿರ ಬಂದು ಭಾರಿ ಖುಷಿ ಅವನುಂಡು ಕುಲಾಯಿದ ಊರದಕ್ಲೆಗೆ ಮಸ್ತ್ ಕುಲಾಯಿದ ಊರದಕ್ಲೆ ಮಸ್ತ್ ಪುಣ್ಯ ಮಂದಿರ ಆ ಪರಿಸರದಕ್ಲೆ ಮಾತೆರೆಗ್ಲ ಎನ್ನ ಒಂದು ವಿನಂತಿ ನಿಖಲು ಮಾತೆರ್ಲ ಭಗವದ್ಗೀತೆ ಕೇಳಿ ಮಾತೆರೆಗ್ಲ ತೆರಿಪಾಲೆ ಕೃಷ್ಣನ ಪುದರ್ ಪಣ್ಣೊಂದು ಲೆತ್ತೊಂದಿಪ್ಪುಲೆ ದಿನೊಟ್ಟು ಒಂಜಿ ರೌಂಡಲ ಜಪ ಮಲ್ಪುಲೆ ನಿಖಲೇನ ಕಷ್ಟನು ಪೂರ ಆ ಕೃಷ್ಣ ಪರಿಹಾರ ಕೊರ್ಪೇರು ನಮ್ಮ ದಾಲ ಚಿಂತೆ ಮನ್ಪುನ ಅಗತ್ಯ ಇಜ್ಜಿ ನಮ್ಮ ಬನ್ನಗದಾಲ ಕನೈದಿಜ ಕೊನಗದಾಲ ಪತನು ಹೋಗುಜ ನಮ್ಮ ಜೋಕುಲು ಆಸ್ತಿ ಬದುಕುದಾಲ ಬರ್ಪುಜಿ ನಮ್ಮೊಟ್ಟಿಗೆ ಕೃಷ್ಣನ ಭಕ್ತಿ ಸೇವೆ ಮಲ್ತೊಂದಿತ್ತು ನನಗೆ ಕೃಷ್ಣನ ದಾಮಗು ಪೋಲಿ ಅಂಚಾದು ಎಂಕ್ ಈ ಭಗವದ್ಗೀತೆ ಕ್ಲಾಸ್ ಸೇರಿತ್ತು ಕೇಂದ್ರ ಮಸ್ತ್ ಖುಷಿ ಅಂಡು ಒಂಜಿ ತಿಂಗಳು ಯಾನು ಕೇಂದ್ರ ಖುಷಿ ಅದು. ಹರೇ ಕೃಷ್ಣ. ಹರೇ ಕೃಷ್ಣ ಎನ್ನ ಪುದರ್ಶೀಲ ಯಾನು ಪುತ್ತೂಡಿಪ್ಪುನೆ ಯಾನು ಕರೀನ 2020 ಡಿಸೆಂಬರ್ ಭಗವದ್ಗೀತೆ ತುಳು ಭಾಷೆಡು ಆನ್ಲೈನ್ ಕ್ಲಾಸ್ದ ಮೂಲಕ ಕೇನೊಂದುಲ್ಲೆ ನಮ್ಮ ಈ ಸನಾತನ ಧರ್ಮಡು ಬತ್ತಿ ಬುಕ್ಕ ಭಗವದ್ಗೀತೆದ ಜ್ಞಾನನು ನಮ್ಮ ಪ್ರತಿಯೊರಿಲ ತೆರೆದಿಪ್ಪುಡೆ ಈ ಜ್ಞಾನನು ನಮಕ್ ಇತ್ತೆ ನಂತೂರು ಕುಡ್ಲ ಇಸ್ಕಾನ್ ರಾಧಾ ಗೋವಿಂದನ ಅನುಗ್ರಹಡು ನಮ್ಮ ಇಲ್ಲಾಡಿ ಕುಲ್ಲುದೆ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಪಂಡದು ನಮಕ್ ಏಪ ಸಮಯ ಉಂಡು ಅಪಗ ಕೇನು ನಂಚಿನ ಭಾಗ್ಯ ನಮ್ಮೆದುರು ಇತ್ತೆ ಉಂಡು. ಭಗವದ್ಗೀತೆಡು ಶ್ರೀಕೃಷ್ಣ ಪರಮಾತ್ಮೆ ನಮ್ಮ ಭೌತಿಕ ಜಗತ್ತಿಡು ನಮ್ಮ ಜೀವನಡು ಬರ್ಪಿನ ಮಾತ ಕಷ್ಟಲೆಲ್ಲ ಎದುರಿಸನಂಚಿನ ಜ್ಞಾನನು ನಮಕ್ ಅರ್ಜುನನ ಮೂಲಕ ಕೊಡ್ತೀರು. ಈ ಭಗವದ್ಗೀತೆ ಕ್ಲಾಸ್ ಕೇನಿ ಬುಕ್ಕ ಎಂಡ ಇತ್ತಿನ ಕೋಪ ಮೋಹ ಮಾತ್ಸರ್ಯ ಇವುಂಡು ಪೂರ ಮಸ್ತ್ ಕಡಿಮೆ ಆಗ್ತದೆ. ಅಂಚನೆ ಮನಸ್ಸಿಗೆ ಶಾಂತಿ ಬುಕ್ಕ ನೆಮ್ಮದಿ ಉಂಡು. ವಾ ವಿಷಯದ ಬಗ್ಗೆಲ್ಲ ಪೋಡಿಗೆ ಪನ್ಪಿನ ಆಪುಚಿ ಮಾತೆರ್ಲ ಈ ಭಗವದ್ಗೀತೆ ಕ್ಲಾಸ್ನ ಹೊರ ಕೇಂದ್ರ ತೋಲೆ ಶ್ರೀಕೃಷ್ಣ ಪರಮಾತ್ಮೆ ನಮ್ಮ ಮನುಕುಲಕ್ಕೂ ದಾದ ಜ್ಞಾನ ಕೊಡ್ತೇರೆ ಐನ ತೆರೆಯೋನಿ ಬೊಕ್ಕ ಐನ ಅನುಸರಿಸೋನ ಅತಣ ಉಡುಪಿನ ನಿಕ್ಲೆಗೆ ಬಿಡ್ನ. ಕೃಷ್ಣದೇವರು ನಮ್ಮ ಇಲ್ಲಡೆ ಬರ್ತದೆ ಆರ್ನ ಬಗ್ಗೆ ಕೇನ್ಪಾನಾಗ ನಮ್ಮ
ಆರ್ನ ಬಗ್ಗೆ ಕೇನು ಜಾಪಂಡ ನಮಕ್ ಆ ಬಗ್ಗೆ ಯೋಗ ಹಿಜ್ಜಿಂದೇ ತಿರಿಯೋಣಡಾತು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಬಂಧುಲೆ ಮಮತಾ ಶೆಟ್ಟಿ ಹೈದರಾಬಾದ್ ಯಾನು ಕರಿನ 2 ವರ್ಷದಿಂಚಿ ರಾಧಾ ಗೋವಿಂದ ಮಂದಿರ ಕುಡ್ಲದಗಲು ಆಯೋಜನ ಮಲ್ದಿನ ಆನ್ಲೈನ್ ತುಳು ಭಗವದ್ಗೀತಾ ಕ್ಲಾಸನು ಗುರುರಾಜ್ ಪ್ರಭುನ ಮುಖಾಂತರ ಕೇನೊಂದುಲ್ಲೆ. ರಾಧಾ ಗೋವಿಂದ ಮಂದಿರ ನಂತೂರ್ ಕುಡ್ಲದಗಲು 16 ಭಾಷೆಡು 10 ಲಕ್ಷ ಜನಕ್ಲೆಗ್ ಆನ್ಲೈನ್ ಗೀತಾ ಕ್ಲಾಸನು ಕೊರೊಂದು ಬೈದರು. ಅಗಲಿಗು ಎನ್ನ ಕೋಟಿ ಕೋಟಿ ನಮನ. ಭಗವದ್ಗೀತೆ ಕೇಂದು ಗೊತ್ತಾಂಡು ಸರ್ವ ಕಾರಣಂ ಪೂರ ಭಗವಂತ ಕೃಷ್ಣದೇವರೇ. ಭಗವದ್ಗೀತೆ ಪಂಡ ಸ್ವತಃ ಭಗವಂತ ಪಂತಿನ ಪಾತೆರ. ಭಗವದ್ಗೀತಾ ಮಾತಾ ಸಮಸ್ಯೆರಿಗೂ ನಮಕ್ ಪರಿಹಾರ ತಿಕ್ಕೊಂಡು ಎನ್ನ ಜೀವನಡು ಮಸ್ತ್ ಚೇಂಜಸ್ ಆತಂಡು. ಕೊರೋನಾ ಪಂಪಿನ ಆ ಮಲ್ಲ ತೊಂದರೆಡ್ದು ದೇವೋತ್ತಮ ಪರಮಪುರುಷ ಆ ಕೃಷ್ಣ ಭಗವಂತ ಎನ್ನನು ಮಸ್ತ್ ಸುಲಾಬೋಡು ಇಲ್ಲಡೆ ಇದ್ದದು ಪಿದೈಕಂತೆರು. ನಮ್ಮ ಶ್ರದ್ಧಾ ಭಕ್ತೆಡು ಅರೆನ ಪುದರಲೆತ್ತಂಡ ಆರು ನಮ್ಮ ಬೇರಿ ಸಹಾಯದು ಉಪ್ವೇರು ಪಂಪಿನ ಸತ್ಯ ತೆರೆಂಡು ನಮ್ಮ ಏರು ಒಲ್ತು ಬೈದ ಪಿರ ಒಡೆಗು ಪೋವಡು ನಮ್ಮ ಜೀವನದ ಗುರಿದಾದ ಪಂದು ಗೊತ್ತಾಂಡು. ಈ ಭೌತಿಕ ಜಗತ್ತಡು ನಮ್ಮ ಇಂದ್ರಿಯ ತೃಪ್ತಿದ ಪಿರಾವುಡು ಬೂರ್ದು ಯಾನು ಎನ್ನ ಪಂದು ಪ್ರತಿ ಒರಿಲ ದಿನ ಸಮಸ್ಯೆಡು ಉಲ್ಲ ಏರಾಂಡಲ ನೆಮ್ಮದಿಡು ಉಲ್ಲೆರ ಬಂದುಲೆ. ಆ ನೆಮ್ಮದಿ ಪಂಪಿನ ನಮಕು ಭಗವದ್ಗೀತೆಡು ತಿಕ್ಕೊಂಡು ಈ ಜಗತ್ತು ದುಃಖಾಲಯಂ ನೆಟ್ಟು ನಮ್ಮ ಸುಖನು ನಾಡೊಂದುಲ್ಲ. ಒಂದು ಆಧ್ಯಾತ್ಮಿಕ ಜಗತ್ತದ ನೀರೇಲು ಬಂದುಲೆ. ನನ್ನ ನಿಗುಲು ವೈಕ್ ದುಂಬು ಪಿರ ತೂಪರು ಬಂದುಲೆ ನಿಗುಲು ಇನಿಯೇ ರಾಧಾ ಗೋವಿಂದ ಮಂದಿರ ಆಯೋಜನ ಮಂದಿನ ಆನ್ಲೈನ್ ಕ್ಲಾಸನ್ನು ಡೈಲಿ ಕೇನದು ನಿಗುಲ್ಲ ಸುಖನು ಅನುಭವಿಸಲೆ. ಹರೇ ಕೃಷ್ಣ. ಸೊಲ್ಮೆಲು.